डिस्क्लेमर, मेरी आप सबसे गुजारिश है, ये वीडियो सिर्फ एंटरटेनमेंट के लिए है। मेरी वीडियो का मकसद सिर्फ सोसाइटी में गंदगी फैलाने वालों को साफ करना है, तो लिहाजा इस वीडियो को अपने दिल के फेफड़ों पे मत लेना। ज्यादा तबीयत खराब हो तो किसी अच्छे डॉक्टर के पास जाकर अपना इलाज करवा लें। ಸಂಕೇತ್ ಕುಲಾಲ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ. ನಿಕ್ಲೆಗ್ ಎಂಕ್ಲೆನ ಒವ್ವೆ ವಿಡಿಯೋ ಅಪ್ಲೋಡ್ ಮಲ್ತಂಡ ನೋಟಿಫಿಕೇಶನ್ ಬರ್ಪುಂಡು. ಲಿಫ್ಟಿಗೆ ಪಾಡ್ಲೆ, ಜಾಲಿ ಮಲ್ಪಲೆ. ಹಾಂ. ಭಕ್ತಿಗೀತೆ ಸಾಂಗ್. ಹಾಂ, ರಿಲೀಸ್ ಆಂಡ ಅತ್ತ ನಾನು ಆವಡ. ಸ್ಟಾರ್ಟ್ ಆತಜಿ, ನೆತ್ತ ಒಂದಿಟ್ಟು ಬಿಜಿ ಇಲ್ಲ. ಏ ಚಂಡಿ ಆವಡ್ಚಿ ಮಾರೆ. ಇರ ಇನ್ನು ಸೀನ್ ಉಂಡಾ? ದಾನಿ ಲೇಟ್ ದಾನಿ? ಅರೆಗೆ ಇಪ್ಪು ಇಡೀ ಪಿಕ್ಚರ್ ಸೀನ್. ಅಂದ. ಆರಿಪ್ಪ ನೀವು ಸೀನ್ ಪರಲ್ಲ. ಹಲೋ, ಯಾನ್ ಬೇಗ ಬೈದೆ ಈರು ಯಾನ್. ಅಂದ ಅಂದು. ಏ ಯಾನ್ ಎಡ್ಮಗ. ಅವ ಇರು ಬೇಗ ಬೈದಾರೆ. ಏನು ಆನೆ ರೇಟ್ ಆನೆ ಮೀಪಾರ ಇದ್ದೀನಿ ಆಣೆ ವನಸ್ಪುರ ಅಷ್ಟೇ. ಚಾ ಪುರ ಅಣ್ಣ, ನಿದ್ರೆ ಇಜ್ಜೆ ಕೊಡ್ರಿ. ರಾತ್ರಿ ಕಣ್ಣು ಬರೋ ಹೋಯ್ತು ಹೋಗ್ತಿಲ್ಲ ಕೊಂಡು ಆಟೋ ಬೋತಾರ ಕಾಕೇಡ ಎನ್ನ ಸೊಂಟ ಅಲ್ಪ ಮುಡ್ಚಿ ಇರ್ನೆಂತ ಪುಲ್ತು ಬಾರ್ದೆ ಇರೇನೇ ಬಿಡ್ತಿಜಿ. ನಾನು ಅನ್ನೊಂದು ಪರ್ಸನ್. ವಿಡಿಯೋ ತೋಡಿಗೆ ಈ ವಿಡಿಯೋ ಎಲ್ಲ ಬರೆದಿತ್ತಾನ ಬಂದು ಬಂದು ಓ ಉಂದಿಯೇರಿ. ಕುಂದೇರು ಅವು ಏರು. ಅವೆಂಕಲ್ಲ ಸದ್ಯದ ಬ್ಯಾಟ್ಸ್ಮ್ಯಾನ್, ಪವರ್ಫುಲ್ ಬ್ಯಾಟ್ಸ್ಮ್ಯಾನ್. ಬಲನೇ ಬ್ಯಾಟ್ಸ್ಮನ್. ಒಂದು ಫೀಲ್ಡರ್ ಮೇರೆ, ಸದ್ಯ captain, retired captain, mentor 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 mentor. ಇದೊಂದು. ಬೊಕ್ಕ ನಿನ್ನ ಮುಸುನ್ ತಪ್ಪ ಈ ಇಯರ್ ಪನ್ಪೇನ್. ಯಾನೆ. ಈ year front camera Sanket Kulal dash dash Sanket Kulal blocks ತೂಪಿನ ಕುಲಿಕ್ಲಿಗೆ ಏನು ಕೂಡ ಪಾಡು ನೋಡಿ. ಐಟ್ ಫೋರ್ ಕೆ ಉಂಡ. ಹೋಯ್ತು. ನೆಕ್ಸ್ಟ್ the picture ಐಟ್ ಮಾತು ಹುಡುಕ ಕ್ಯಾಮರಾ ಅಂತ ಖರ್ಚು. ಅನುಷಕ್ಕನ ಕೋಡೆ ಪೋಸ್ಟ್ ಬಿಡಿಯರತ್ತ, ಅನುಷಕ್ಕನ ಕೋಡೆ ಪೋಸ್ಟ್ ಬಿಡಿಯರತ್ತ, ಪೋಸ್ಟ್ ಪಾಡಿಯರತ್ತ ಅನುಷಾ ಶೋಕ್ ಪಾಯಿದ್ದು. ಏರನ್ನು. ಐಕೆ ಬಣ್ಣಿ ಆಯ್ತು ಪೋಸ್ಟ್ ಶೋಕ್ ಬೈದಿನಕ್ಕೆ ಬಿಡ್ಕೊಂಡು ಹಾ. ಎಂಚ? ಸೈಕ್ ಬೈದನ್ ಮಾತ್ರ. ಸೂಪರ್, ಖುಷಿ ಅಂತದ್ದು. ಗಾಲದ ಹೀರೋಯಿನ್. ಸೂಪರ್ ಸೂಪರ್, ಕಾಳದ ಹೀರೋಯಿನ್ ಪಂಡೆ ಸೂಪರ್. ಭಯಂಕರ ಮಾರೆ ಶಾ ಅನುಷಾ ರಾಜಿಗೆ ಇಡೀ ಮಟ್ಟ ಫ್ಯಾನ್ಸ್. ಏನು ಆಕ್ಟಿಂಗ್ ಏನು ಯಾರು? ಬೇಜಾರ. ಒಂದು ಕೇಂದ್ರ ಬೆಲ್ಲಿ. ತಿಕ್ಕು. ಪೂರ ಯಾನೆ ಅಲ್ಪ ಬೊಕ್ಕದಾಗಲಿ ಕಾಸು ಕೊರಚ. ಕಾಸು ಆಗೆ ಬರ್ದು ಎಡಿಟ್ ಕಾಸು ಬ್ಯಾತಾಗ್ಲೇ ಬೈತು ನಕಲು ಎಡಿಟ್ ಮಾಡ್ತೇವೆ, ಕೆಲವು ಕಾಸು ಮಾಡ್ತೀವಿ. ಏನು ಅಲ್ಪ ತೆಲ್ಪಲಿ. ನಿನ್ನ ಆಡಿಯನ್ಸ್ಗೆ ಅನ್ಕೊಂಡು ಮೆಸೇಜ್ ಕೊಟ್ಟೊಂಡು ಮಾತಿರಲ್ಲ. ನಮಸ್ತೆ, ನಾನು ಸುನಿಲ್ ಕಡ್ತಲ. ವಿಷಯ ನಾನು ಪಂಡ ನಮ್ಮನೆ ಊರ್ದ ಕಾರ್ಲದರಾಯನ ಗಣಿದೇವ್ ಕಾರ್ಕಳ ಮೇರ್ನ ಕಪೋ ಕಲ್ಪಿತಮ್ಮ ಒಂದೇ ಬರ್ಪಿನ ನವಂಬರ್ ರಿಲೀಸ್ ಆಯರಂಡು. ಮಾತಿರ್ಲ ಈ ಮೂವಿಗೆ ತೂಡು, ಥಿಯೇಟ್ರಿಗೆ ಪೋತಿತ್ತಿಲ್ಲ. ಸ್ಪೆಷಲಿ ಯಾಕಂಡ ನಮ್ಮ ಟ್ಯಾಲೆಂಟ್ಸ್ ಕನ್ನಡ ಮೂವಿ ಮಲ್ಪನ ಎಲ್ಲ ವಿಷಯ ಆಯ್ತು. ಐಕ್ ನಮ್ಮ ಸಪೋರ್ಟ್ ಆದಿತ್ತಂಡ ನನೊಂಜಾತ್ ಕಂಟೆಂಟ್ ಮಲ್ಪಾರ ಅಕ್ಲೆಗ್ ನಮ್ಮ ಒಂದು ಮಲ್ಪಲಕ್ಕ ಆಪುಂಡು, ಸಪೋರ್ಟ್ ಮಲ್ಪಲಕ್ಕ ಆಪುಂಡು. ಸೊ ಮಾತೆರ್ಲ ರಿಕ್ವೆಸ್ಟ್, ಮೂವಿನ ತೂಲೆ, ಥಿಯೇಟರ್ಗೆ ಬರ್ಕೊಂಡು ಆಶೀರ್ವಾದ ಅನ್ಪ್ಲೆ. ಈರ್ದಲ್ ಪನ್ಪರ ಲಿಫ್ಟಿಗೆ ಪಾಡ್ಲೆ, ಜಾಲಿ ಮಲ್ಪಲೆ. ಈಜಿನ ಕೈಟಿ ತಿನ್ನ ಖಾಲಿ. ಲಿಪ್ಸ್ಟಿಕ್ ಪಾಡ್ನ, ಲಿಪ್ಸ್ಟಿಕ್ ಪಾಡ್ನ ಅವನು ವಿಡಿಯೋ ತೆತ್ತಿನ ಕರ್ಮದ. ತಾತಾನೆ. ಶೋಕ್. ಎಡ್ಡೆ ಬೈದು ಮಾರೆ. ಮಾತ್ರ ನಮಸ್ಕಾರ. ಇನ್ನೆಂಕಲ್ನ ಡಿಟೆಕ್ಟಿವ್ ದಿವಾಕರ್ ಪಂಡ ಶೂಟಿಂಗ್ ಕ್ಯಾನ್ಸಲ್ ಆಂಡ್ ಬರ್ಸ ಬರ್ತದೆ. ಅಂಚ ಪಿರ ಬನ್ನಗ ಎಂಕಲೆಗ್ ರಾಮ್ ಸಾಲಿಯನ್ ಇರು ಪುದರ್ ಕೇಂದುಪ್ಪ ನಿಗುಲು ಮಸ್ತ್ ವೈರಲ್ ಆಗ್ತಿದೆ. ಎಂಕಲ ಟುಲ್ಲೇರು ವಿಶೇಷ ಮತ ಓಲ ಇರೆಗುಲ. ಪ್ರಾಜೆಕ್ಟ್ ದಾಲ್ ತಿಕ್ಕಿನೋ ಇಲ್ಲ? ಉಂಡು, ಒಂಜಿ ನಾಲ್ ಸಾಂಗ್ ಉಂಡು. ಪನ ಭಕ್ತಿ ಗೀತೆ ಪೂರ ಸಾಂಗ್ ಉಂಡು. ರಿಲೀಸ್ ಆಂಡ ಅತ್ತ ನಾನು ಆವಡ? ಸ್ಟಾರ್ಟ್ ಆತುಜಿ, ನೆತ್ತ ಒಂದಿಟ ಬಿಜಿ ಇಲ್ಲ. ಬೇಲೆದ ಬಿಜಿ ಇಲ್ಲ. ನಿಗ್ಲು ಎಜ್ಜನಲ್ಲ ಜನ ಅಲ್ಲ ರೊಟ್ಟು ಬೇಲೆ ಇರ್ನ? ಮೂರು ಜನ ಅಲ್ಲ, ಇನಿ ರಡ್ಡು ಜನ ಅಕ್ಲು ಅಲೆಂಗಡ್ಡಿ ಉಲ್ಲೆರ್. ಹಾಂ ಹಾಂ ಚೇತನ್ ಬಂದ ಪಾಠ. ಹಾಂ ಹಾಂ. ಬೊಕ್ಕರಿಲ್ಲ ಚೇತ, ಮೂರು ಜನ ಅಲ್ಲ. ಹಾಂ ಹಾಂ, ನನ್ನ ಐತೆ ನನ್ನ ಮೂಲೆನ ಇರು ಉಂಟು. 1:30 ಮುಟ್ಟ ಮೂಲು ಇಲ್ಲ ನಂದಲಿ ಸೇರಿ. ಹಾಂ, ಬೊಕ್ಕ? 1:30 ಬೊಕ್ಕ ಇಲ್ಲ, ರೆಸ್ಟ್. ಬೊಕ್ಕ 4 ಗಂಟೆ ನಾಲ್ಕು ಗಂಟೆ. ಹಾಂ ಹಾಂ, ಓಕೆ ಅಂಜನ್ ತಿಕ್ಕಿಗೆ ನಾನಾರ. ಓಕೆ. Okay, bye.